ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿ ಭಯ್ಯನ ವ್ಲಾಗ್ ಸ್ಟಾರ್ಟ್ ಮಾಡಿದೆ. ಇನಿ ಕೃಷ್ಣ ಜನ್ಮಾಷ್ಟಮಿ ಅವು ಕನ್ಫ್ಯೂಷನ್ ಇತ್ತಂಡು ಇನಿಯ ಎಲ್ಲೇನ ಬಂದು ಅಂಚೆ ಇನಿಯೆಂದು ಜಾಸ್ತಿ ಜನ ಪನೊಂದು ಇತ್ತೇರು. ಐಕ್ ನಮ್ಮ ಕೃಷ್ಣ ಜನ್ಮಾಷ್ಟಮದ ಅನಿ ಪಾಯಸ ಬೊಕ್ಕ ಸೀಮೆ ದಡ್ಡಿ ಮನ್ಪುವ ಐತೆ ನೆಕ್ಸ್ಟ್ ಡೇ ಕೋರಿ ಬೊಕ್ಕ ಕೊಟ್ಟಿಗೆ ಮನ್ಪುವ ನಿಕ್ಲಲ್ ಬಲ ಕೊಟ್ಟಿಗೆ ಬರ ಮನ್ಪುವರ ನಿಂಗೆ ಕಮೆಂಟ್ ಮನ್ಪುದೆ. ಇನಿ ಮಸ್ತು ಬರ್ಸ ಇತ್ತುಂಡು ಚಳಿ ಪತ್ತದು ಪೋತುಂಡು ಅಂಚ 2 ದಿನ ಬರ್ಸೊಂಡಿಗೆ 5 ಬೊಕ್ಕ ಕಮ್ಮಿ ಆಪುಂಡಿಗೆ ಪನ್ಪೇರು ಅಂಚ ಒಂದೇ ದಿನ ದೊಂಬಿತ್ತುಂಡು ಅಪ್ಪಾಗ ಕುಂಟು ಪುರ ಉಂಗೇರು ಅಂತ ಶೋಕ್ ಆಪಿದನು ಇತ್ತೆ ಪಿರ ಬರ್ಸ ಸ್ಟಾರ್ಟ್ ಆಗ್ತಂಡು ತುಕ ನೆಕ್ಸ್ಟ್ ದಾದ ಹಾಕೊಂಡು ಬಂದು ಇತ್ತೆ ಫಸ್ಟಿಗೆ ಪಾಯಸ ಮನ್ಪೋಡು 6 ಗಂಟೆ ಒಂದು ಬತ್ತುಂಡು ಲೇಟ್ ಆಂಡು ಅಂಚೂರು ಬಿಸಿ ಇತ್ತೆ ಚೂರು ಬೇಲೆ ಪುರ ಇತ್ತು ಅಂಚ ವರ್ಷ ಬಂದಿತ್ತೊಂದೇ ಉಂಡು ನಾವಿಲ್ಲ ನಾನು ಬಿತ್ತಬಾರ್ದನೇನೋ ಅಲ್ಲ ತಿನ್ನೋರ್ಚಿ ಬದನೆದ ಪೂರ ಬಿತ್ತಬಾರ್ದು ತೆಕ್ಕರೆದ ಮಾತ ದುಮ್ಮು ಪುರ ಏತು ತರಕಾರಿ ಮಂತು ಅಂತ ಇತ್ತೆ ಉಂಡತಿ ಓಲ್ ಬಿತ್ತಬಾರ್ದ್ರೆಲ್ಲ ಗೊತ್ತಿದೆ. ಸೀರೆ ಮೀನು ಕಟ್ಟಡತಿ ಸೀರೆ ಕಟ್ಟನ ಮಿತ್ರ ಆರ್ದು ಬತ್ತಂಡ ತರಕಾರಿದ ಬಿತ್ತು ಮೀನು ಕೊಡ್ತೊಂದು ಬತ್ತಂಡ ಇನ್ನು ನಾವಿಲ್ಲಿ ತಿನ್ಪುಂಕ ನಮ್ಮ ಮೂರು ಪಾರ್ತೀರಿ ಅವು ಕೋಡೆ ಪಾರ್ದಿನ ಆತಿ ನನ್ನ ಬರೋಡ ಆತಿ ಮೊಳಕ್ಕೆ ನೇಮಿತ ವಾತಾವರಣ ತುಲೆ ಪೊಯ್ ನಮ್ಮ ಪಾಯಸ ರೆಡಿ ಮನ್ಪೋಗಿ ಇನಿ ಕಡಲೆಬೇಳೆದ ಪಾಯಸ ಅಂಚ ಏನೊಂದು ಅಂಚ ಒಂದು 7 ಸರ್ತಿ ಮನ್ಪೆ ಅವು ಹೆಂಗೆ ಎಡಿಟ್ ಮನ್ಪನಾಗ ಅನಿಸುಂಡರ ಏನು 7 ಸರ್ತಿ ಬೊಕ್ಕ ಅಂಚ ಮನ್ಪೆ ಮೂರು ಕಡಲೆಬೇಳೆನ ಕುಕ್ಕರ್ ಬೇಯರದಿ ಒಂದಿಲ್ಲೆ ಈಜೆ ನಾವು ದಿಕ್ಕೆళ్ళు ಬೇಗ ಹಾಪುಚ್ಚು ಬೆಲ್ಲ ಮುಗಿ ಇದು ಫಸ್ಟ್ నేను ಬೇಯ್ಪಾಗ ಬೇಯರದೀತೆ ಯಾನ್ ಮೂಲುಲ್ಲೆ ಹಿಂಗೆ ಹೋಳಿಗೆ ಕುಕ್ಕರ್ ಬೇಯ್ತುಂಡು ಇದು ಕರಕ್ ಪಾಡಿ ನೆಟ್ಟೆ ಪಾಯಸ ರೆಡಿ ಮನ್ಪುನಿಂದು ತಾರ ಇದೆ ಪೇರು ಮೇಯ್ತಂದಿಲ್ಲ ಮೂರು ಬೆಲ್ಲ ಕರಪದ್ದೀತೆ ನೆಟ್ಟು ಕಲ್ಲು ಪೂರ ಇಪ್ಪುಣತ ಐಕ್ ಸೋಸದ ಐಕ್ ಪಾಡ್ಗ ಪಾಯಸ ಕೊದ್ಯೊಂದುಂಡು ಇದು ಒಂಚ ಬರ್ತಾನ ರೆಡಿ ಅಪ್ಪ ನೆಕ್ಸ್ಟ್ ಚೂರು ಬೊಳಂತಿಯಾರಿ ಕಡೆದು ಕೂಟದೆ ಇದು ಕೊದ್ಯೊಂದುಂಡು ನೆಕ್ಕಿತ್ತೆ ತುಪ್ಪ ಬೊಕ್ಕ ಗೋಡಂಬಿ ದ್ರಾಕ್ಷಿ ಪಾಡ್ಕ ಮೂಲು ಬಂದ ಪೂರ ಕಡೆಗೆ ಮತ್ತೆ ಮಾಜ ಒಂದುಲ್ಲೆ ಕರೆಂಟ್ ಒಂಜಿ ಲೈನ್ ಪೋಂಡು ಏನು ಕಡೆನೇ ಟಾಂಡು ಪುಂಡಿ ಬೇಯರತೀಯ ನಾನೈತೆ ಫ್ರೆಶ್ ಅಪ್ ಆದ ಬರ್ಪೆ ಆತನ ಬೇಯ್ಪುಂಡು ಸೇವೆ ಗಟ್ಟಿ ಕೊಟ್ಟಿಗೆದ ಮಂಡೆ ಇಚ್ಚೇರಿ ಬೊಚ್ಚಿ ಅದು ಮಲ್ಪುನಿ ಅನ್ನಂತ ಇದು ಸೇವೆ ಅಡ್ಜಸ್ಟ್ ಗೊತ್ತು The next day. ಗುಡ್ ಮಾರ್ನಿಂಗ್. ಇನಿ ದೈ ನಡಂದಿಲ್ಲ ಕಾಂಡೆ ಚಾಪುರ ಅಂಡು ಅಷ್ಟೇ ಮಿದಲೆ ಕೊಡು ಪಿರಂಜಿ ಬರ್ಪಿ ತಿಂಗೋಲ್ಲ ಅಷ್ಟೇ ಮಿಂಡಿಗೆ ಅಪ್ಪ ದಾದಾ ನಡ್ಪುನಿ ಎಂಕ್ಲೆ ಒಂಜಿ ಅಷ್ಟೇ ಮಿಯಾವು ಆತು ಗುಂಡಿ ಎಂಚಿನ ಎತ್ತರ ಅಪ್ಪ ಮಸ್ತ್ ಗುಂಡಿ ಅಂಡು ಅತ್ತು ದೈತ ಮುಟ್ಟ ಗುಂಡಿ ಅಂಡು ಎಂಚ ಅಚ್ಚ ಒಂಜಿ ದಾಸಾಳದ 100 ರೂಪಾಯಿ ಬದುಕಂಡಯವು ಹಿಂದಿತ್ತು ತಾರಿದೈ ಇಂದು ಸ್ಪೆಷಲ್ ತಾರಿದಯ್ಯ ದಾಲ ಸ್ಪೆಷಲ್ ನೋಡಪ್ಪ ಕುಂದೂರಿ ಅವು 17 ಮಂದಿಗೊಳ್ದ ಅವತ್ತು ಕಾಣಾಗುತ್ತವು ಸ್ವಲ್ಪ ರಡ್ಡು ತಾರದ ಇಟ್ಟು ತಾರಾಯ ಅಪ್ಪನ ಇಟ್ಟು ಬರ್ಪಿ ವರ್ಷ ತಾರಾಯಿಗೆ 100 ರೂಪಾಯಿ ಅಪ್ಪನಿಗೆ ನಂಡ ಎನ್ನ ಕಾಯಿಗುಣ ತೆಚ್ಚಿ ಆಪುಚ್ಚಿ ಮತ್ತೆ ಪೊಕ್ಕಡಿ ಅವರ ನಡ್ಪುನ ವಾತಾವರಣ ಸರಿ ಕೂತಿದೆ ಅಂತ ನಮ್ಮ ನಡಿಪೆಟ್ಟಿಗೆ ಅವರ
ಕೃಷ್ಣ ಜನ್ಮಾಷ್ಟಮಿ ನಂಡೆ ಎಡ್ಡೆಗೆ ಮಗ ಪೂರ ನಟ್ಪೇರು ಅಂಡ್ ಏಪಲ ತಾರೆದಾಯಿ ವರ್ಷ ನಂಡೆ ಏತು ತಾರೆದಾಯಿ ಆತು ಏಪಲ ನಡ್ರಿಜಿ ಗುಂಡಿತ್ತನ ಮಾತ್ರ ಇಂಚ ಗುಂಡಿದೆ ತಿತ್ತನ್ನ ನಾಡೋಡ್ಲಿ ಬೊಕ ಜಾಗಿತ್ತನ್ನ ನಾಡೋಡ್ಲಿ ಈ ಜನ ವರ್ಷ ಓಡಿ ನಾಡ್ರೆ ಹೋಗ್ನಿ ಓ ಅವು ಸೈತಿನತ ಶೇ ಬೈದಂಡು ಆತ್ಯಾವ ಬೇರು ಬೈದನ ಇಂಕ ಅಂದ ಚಿಜ್ಜ ಪಕ್ಕರೆ ಇತ್ತೆ ಅವು ಅಡೆಗೆ ಕುಂಬಾಪು ಐತ ಉಲಾಯಿ ಬೇರು ಪೋಂಡ ತಾರೆದೈತ ಸೈದನೆತ್ತ ಇತ್ತೊಂದು ಜಮ್ನೆರ ದೈನಾದ್ರಂಡು ₹200 ಕೊಡ್ತದೆ ಯಪ್ಪ ಹೌದು ಇಜ್ಜಿದು ಇನ್ನೊಂಡು ಇದು ಜಮ್ನೆರಲ್ಲಿದೆ ಅಲ್ಪ ತಿಪ್ಪು ಓಲ್ ನಾಡ್ಪುನಿ ಆಯ್ಕೆ ದೊಂಬು ಬೋಡ ನೀರಲ್ಲಿ ಬೋಡ ಜಾಸ್ತಿ ಹಾಂ ನೀಟ ಬೂರಂದತ ಮಾರಿ ಬೂರ್ನ ಸಾರಿ ನೆರ್ಪೇರು ಇಪ್ಪ ಕಾರ್ಗೆ ಜೋಡ್ಲ ಪಾಡ್ತಿ ಚಾನು ಆಯ್ತು ಕೊಟ್ಟಿಗೆ ಗಾರಿ ಪೂರ ಪಾಡ್ದಿತ್ತೇನೆ ಮಧ್ಯಾಹ್ನ ಕಡೆ ಹುಡು ಬಯ್ಯನ ಬಂದ ಬರ್ತದವು ಬೊಕ್ಕ ಕೊಟ್ಟಿಗೆ ಕಡೆ ಕೊಟ್ಟಿಗೆ ಕಟ್ಟು ದೀಪನಿ ಐದು ಕೋರಿಕ ನೋಡು ಮಧ್ಯಾಹ್ನ ಖಜಿಪ ಹೊಡು ಎಲ್ಲ ಸಂಡೆ ಆಯ್ತಾ ಜನ ನೀ ರಜೆ ಉಂಡು ಅಂಚ ಅವರ ಉಜ್ಜಿರೆಗ್ಡ ಬಾರಂಡು ತುಕ ದಾದಾಪುನ್ ಪಂತ ಎಲ್ಲ ಇದು ಇನ್ನಿತ ದಿನ ಒಂಜಿ ಆವಡ್ ನಮ್ಮ ಇನ್ನಿತ ಬಗ್ಗೆ ಯೋಚನೆ ಮಾಡ್ಬೋದು ಎಲ್ಲದ ಬಗ್ಗೆ ಎಲ್ಲ ಕಾಣಿ ಯೋಚನೆ ಅನ್ತುಕ ಗುಂಡಿಪುರದ ರೆಡಿ ಉಂಡು ಅವಳು ನವಿಲುಂಡು నడవడం నుంచి గుండి తెత్తది తిన్నాను ఒక ఎగ్స్ ఉంటాను ನೆಟ್ಟು ಜಮ್ನೇರಲ್ಲ ಮಾತೆರೆಗ ಪಾರ್ಸಲ್ ಅವು ಎಡ್ಡೆ ರೀತಿಯ ಬೆಳೆ ಎಡ್ ಬಂದ ಆಶೀರ್ವಾದ ಮನ್ಪಲೆ ಅವ್ರದ ఉందా ತುಕ ఏ పాపను ಬಾಕಿದಲ್ಲ ವನ ಮಹೋತ್ಸವ ದೈನಂಡ ನಮ್ಮ ಎಡ್ಡೆ ದಿನ ತಾನಿ ಪರ್ಬದಾನಿ ದೈನಡ್ಪನು ಅಂಚ ಇದು ಎಲ್ಲಡೆ ಪೋಯಿ ನನ್ನ ಪಜಿರಾವಡು ಪಜಿರಾದು ಬೊಕ್ಕ ತೂಕದಾದಪ್ಪನು ಇನ್ನು ಬರ್ಸ ಇಜ್ಜಿ ಪುಣ್ಯ ಆಗು ಮುರಂಜಿ ಬರ್ಸ ಇತ್ತಂಡ್ರೆ ರಟ್ಟಿನ ಪೆಲಕಾಯ್ದ ದೈಂಡು ಇಂದು ದಾದ ಪಂಡ ಬೇಗ ಪೆಲಕಾಯಿ ಅಪ್ಪುಂಡ ದೈತ ಪಂಡ ದಂಡ್ರಾಜಾಚಾರ್ನ ಬೊಡೆದಿನ ಬಾಯ್ಕೆ ಗೊರ್ದಿತ್ತೇರು ದೈ ಐನ್ ಮುಲ್ನರ್ಥ ಇಂಚೊಂಡು ನೆಕ್ ಮುದೇಲಿ ದಾದ ಪುರ ಪಾಡೋಡು ಪನ್ನೆ ಇಂದು ಸೂಂಟನ್ ಪುರ ಪಾಡ್ದಿತ್ತೇರು ರಡ್ಡು ದಯ್ಯ ಮೂಜಿ ದಯ್ಯದ ನರ್ತೆರು ಪಂಡ ಯಾನು ಏರ್ನ ಬೇತಕ್ಲೆ ಕೊರ್ನ ರಡ್ಡು ದಯ್ಯಲೆ ಯಾನೆ ಕನದಿನಿ ಪಂಡ ಅಕ್ಲೆ ಜಾಗಿಚ್ಚಿ ನಟ್ರೆ ಪಂದು ಯಾನೆ ಕನದಿತ್ತೆ ದೈ ಉಲ್ಪನ ನಡ್ತೇನೆ ನಾನು ರಡ್ಡು
ತೂಕ ಏ ಪಾಪ ಈಗ ಮುದಿರ್ಲಿ ದಾದ ಪಾಡೋದ್ರಿಂದ ಗೊತ್ತಾಗ್ತದೆ ಬಟ್ ಆಯ್ಕೆ ಜಾಸ್ತಿ ನಮ್ಮ ಕೇರ್ ಮಂತನ ಮಾತ್ರ ಆಪುನ ಖಚಿತ ಮಾತ ನಮ್ಮ ಉರ್ದ ಅಂಡ ಲೇಟ್ ಆಪುನಿ ಅಂಡ ಈಗ ದಾನ ಮಸ್ತ್ ಕೇರ್ ಮಂತ್ಪುಡು ಅಲಜ್ಜಿ ಎಂಚಲ ನಡಪುನಂಚಿ ನೆಂದು ಊರ್ದ ಬೆರಂಗ ಇದೆ ದಯ್ಯತ ಆನಾಚೂರು ಲೇಟ್ ಆಪುಂಡು ಅಂಡ ಎಂಚಾಲ ನಡಪುಂಡು ವೈತಾತಿಗೆ ಅವನು ಇಪ್ಪುಂಡು ನಾಡ ಪಾಡೋಡೊಂದು ಇಚ್ಚಿ ದೇವಳು ಕಷ್ಟ ಕುಕ್ಕುದೈ ಉಂಡು ನಡ್ದು 3 ವರ್ಷ ಕರೀನ ಅಂದ ನನ್ನ ಅತಿ ಜೈಟ್ ಆವು ಒಂಜಿ 4-5 ವರ್ಷ ಅನ್ನೋದು ಏ ಪಾಪನ ಗೊತ್ತಿಚ್ಚಿ ದಾದಾ ಅನ್ಪುನಿ ನಿಕ್ಲ ದಾದಾ ಅನ್ಪುನಿ ಪಾನ ಏನ ಇಂಚಿನ ಪನಗೆ ಹಾಯ್ ಪನ್ ಅಪ್ಪಿ ಅಪ್ಪಿ ದಾದಾ ಮನಿ ಪಿಚಲ್ ಗುಬ್ಬಿ ದೇ ಯಾಂಪೋದು ಕೋರಿ ಪಾತೊಂದು ಬರ್ತೇನೆ ಕಾಲಿ ಕೋರಿ ಮಾತ್ರ ಪಾತೊಂದು ಬರ್ತೀನಿ ಈಗ ಬೋಡ ಐಟಮ್ ಇಲ್ಲಲ್ಲ ಉಂಡು ಅಂಚಾತಿ ಕೋರಿ ಕಚ್ಪು ಬೇಗ ಅವಡು ಬೊಕ ಗುಂಡ ಕಟ್ಟಾರೆ ಒಂದು ಪೆಲಕಾಯಿ ದೈರೆ ಪೆಲತೈರೆ ಕೊಯ್ಯೊಂದು ಬರಡು ಅಂಚ ಬೇಗ ಕಚ್ಚಿಪವಡು ಮುಜಿ ಕಾಲಾಂಡು ಒಂಚಿ 4 ಲೆಕ್ಕ ಕಚ್ಚಿಪಾವಡು ಏನ ಟೈಮಿಂಗ್ಸ್ ಲೆಕ್ಕ ಪಾಡ್ಲೆಕ್ಕ ಆಪುಜಿ ಟೈಮ್ ಬೇಗ ಪೋಪುನಂದು ಆಪುನ ಇಂಕ ಟೈಮ್ ಬಲ್ತೊಂದೇ ಪೋಪುನ ಅಂದು ಎಂಚ ಟೈಮ್ ಪೋಪುನಂದು ಇಚ್ಚಿ ಇದು ಪೋಯಿ ಬರ್ಸಾರ್ಪುನಂಜಿ ಮುಳ್ ಜಾರು ಮಾರೆ ಯಾರೋ ಗೊತ್ತಿಚ್ಚು ಸಾಧ್ಯ ಅಂಡ ಬಸ್ ಚಂಡಿಯಾರ ಬಲ್ಲಿ ರೋಡೆಲ್ಲ ಇಚ್ಚಿರುತ್ತೆ ಗಾಳಿದ ಸೌಂಡ್ ಪೋಡಿಕೆ ಅವನುಂಡು ಪೋಲ ಮರ ಮೀನು ಪೊಡ್ಲಿಂಡ ಅತ್ತ ಗೈಸ್ದಾದ ಪಂಡ ಕೊಟ್ಟಿಗೆ ಪೂರ ಬಾಡದ್ ಮತ್ತೆ ರೆಡಿ ಮಂತ್ ದೀತೇರಪ್ಪ 3 ಜನ ನಿಲ್ಲಲು ದಾದ ಬಾರಿ ವರ್ಕ್ ಉಂಡ ಬಾಡಿಸಿ ಕುಂತುನ ಎಂಕಾಪುನ ಜಿರ ನಟ ಪೂಲಾ ನೆಕ್ಸ್ಟ್ ಗೆ ಪೂರಾ ಇತ್ತ ವಿಡಿಯೋ ಅಂತ ದೀಪಾವಳಿ ಅಂತ ಹೋಗ್ತೆ ವಾವ್ ಬ್ಯೂಟಿಫುಲ್ ಆಗತ್ತಾ ಕೊಟ್ಟಿಗೆ ಇದೇ ರೆಡಿ ಆಂಡ್ ಒಂದು ಕೊಟ್ಟಿಗೆ ಇರೆ ರೆಡಿ ಆಗಿದೆ ಅವಾರೆ ಕಟ್ಟಿ ನಿಂಗೋರ್ ಬುಜ್ಜಿ ಸತ್ಯಲ್ಲ ಗೊತ್ತಿತ್ತು ಗೊತ್ತು ನಂದು ಗೊತ್ತಿದ್ದ ಶಾಬಾಸ್ ಕಟ್ಟಡು ಇಂಗ್ಲೆಂಡ್ಲದ ಮೀನ್ ಕುಕ್ ಇಂದ್ರಮ್ಮ ಇಂದಿರಾ ಗಾಂಧಿ ಇಂದಿರಾ ಗಾಂಧಿ ಅದಪ್ಪ ಇಂದಿರಾ ಗಾಂಧಿ ಅರಿತಾಣಿ ಪೂಜೀರು ರಂಜುದಾದ ಗಮ್ಮತ್ ಅಂತಲ್ಲಪ್ಪ ಇರಿಗೆ ಕೊಟ್ಟಿಗೆ ಕೋರಿ ಕೋಡಿದಾದ ಅಂತಲ್ಲ ಕೋಡೆ ಪಾಯಸ ಕಡಲೆ ಸಲ ಆಯ್ತಾ ನೀರು ಕೊಟ್ಟ
ಕಟ್ಲೆ ಸಾಲ ಪಾಯಸ ಬಂದಿದೆ ನೀರ್ ಪಾಯಸನೇ ಆಯ್ಕಾರಂಚ ಬನ್ನಿ ಎಡ್ಡೆ అవుతుంది ఏం చేతన అప్పే పాయసం చేది ಪಾಯಸ ಸೋಕಾತಂಗೆ ಒಂದು ತಿರುಪು బొక్కలంతిత్తాలు ಸೇಮದಂಗೆ కాజిపోయాలంతిత్తాలు ಹಜ್ಪು ಜೀವಜೆ ఇంట్లో లవ్ ಕೊಟ್ಟಿಗೆ ರೆಡಿ ಆತಿಜಿ ಲೇಟ್ ಆಂಡ್ ಟೈಮ್ ಇಜನ್ ಬಿಸಿ ಇತ್ತೆ ಐಕೋಸ್ಕರ ಕೋದ ಕಚ್ಕೊಂಡು ಐಕ್ 2 ದೋಸೆ ಮೈತೀನಿ ಅಡ್ಜಸ್ಟ್ ಮಾಡ್ತು ಅವು ಕೊಟ್ಟಿಗೆ ಚೂರು ಪಂಡ ಮಸ್ತ್ ದಪ್ಪ ಆತು ಅಂತ ದಪ್ಪ ಗಡಿತೀನಿ ಕಟಾರ ನೀರು ಬೇಯರ ನೀರು ಹಿಂಗದಿವರ ನೀರೇ ದಿಯచ్చు ನೀರಂತ ಬೋಡಿಯ ಜಾಸ್ತಿ ಬಿಯತ್ತೆ ಸುಮಾರು ಇಷ್ಟವಾಗ್ತದೆ ಇಂದಾನೆ ನಿಂತುವಾರ ಕುಜಿ ಒರೆಸುಡಿ ಹಾನಿ ಅದು ಸುಮಾರು ಹೊತ್ತು ಬೀಜ ಸೂ ಬರ್ತಿನಾರು ಮದಿ ಇದು వారే పాయసం తినదు ಅರೆ ಪಾಯಸ ನೀರು ಹಾಕ್ತೀನಿ ಎಲ್ಲ ಗಟ್ಟಿದ ಪಾಯಸ ಅಂತ ಕೊಡ್ತ ರಡ್ಡು ಗುಂಡ ಕಟ್ಟದ ನಾನು ಒಂಜಾವುಡು ಮೂಜಾವುಡತ್ತ ಅವು ಮಸ್ತ್ ಬೇಲೆ ಐತೆ ಅದು ಕೊಟ್ಟಿಗೆನೆ ಅವು ಕೊಟ್ಟಿಗೆ ಇಲ್ಲ ಬೇಲೆ ಮಸ್ತ್ ಉಂಡು ನಮ್ಮ ಇರೆ ಮತ್ತು ಜಾಲ್ಟೆ ಉಂಟು ರೆಡಿಮೇಡ್ ಅಂಗಡಿ ರೆಡಿಮೇಡ್ ತಿಕ್ಕುನ ಒಂದು ಬೊಕ್ಕ ಒಲಿಟ್ಟು ಮನ್ಪುನ ಮೂಡೆ ಮತ ಜನನಿ ಅವ್ಳು ಕೊಟ್ಟಿಗೆ ವೇಯೊಂದು ನಾನು ಅಕ್ಲೆಗೆ ನೀ ಶನಿವಾರ ತಿನ್ಪು ನಾನ್ ವೆಜ್ ಇಜ್ಜಿ ರೆಸಿತೆ ಗುಂಡ ಕಟ್ಟೊಂದು ನಿಕ್ಲು ಉಲ್ಟಾ ತವಂತೀನಿ ಅಂಚ ಅದೇನು ಗೊತ್ತಿಜ್ಜಿ ಅವು ಇಂಕ ದೆಪ್ಪರೆ ಆಯ್ಜಿ ಇದೆ ನಿಟ್ಟಿತ್ತು ಮೂಜಿ ಜನಕ್ಕೆ ಮೂಚಿ ಗುಂಡ ನನ್ನ ಮಧ್ಯ ಅಲ್ಲ ಸುರು ಅನ್ಪೊಡವು ನೀನು ಕಲ್ಪೊಡೆ ಇಂಕಲ ನೆಕ್ಸ್ಟ್ ಇಯರ್ ಏನೇ ಅನ್ಪೊಡು ಮಲ್ಲ ಪೆಲೆತ್ತಾವಡು ಮಲ್ಲ ಪೆಲಕೈ ದೀರೆ ಅಲ್ತು ಬಯಲಿರುದು ಗನವಡು ಸೊರ್ಕು ಈ ಸರ್ತಿ ಗೊಬ್ಬರ ಆಡೋಡ ಅತಯ್ಯ ಬರ್ಪೇರ್ ಸಾಕು ಇನ್ನು ಮಾತ್ರ ಊರುಡುಲ ಮನ್ಪುಜೇರು ಕೆಲವೇರ್ನಿಲ್ಲ ಮಾತ್ರ ಬೊಕ್ಕ ಚೌತಿ ಕೆಲವು ಮನ್ಪೇರೊಂದು ಚೌತಿ ಮನ್ಪೇರಾ ದುಮ್ಮ ಮಾತ್ರ ದೀವಂತೇರ ತಪ್ಪ ಚೌತಿ ಮುಟ ಮುಡಿನು ಈ ಸರ್ತಿ ದೀಕನ ಕೊಟ್ಟಿಗೆ ದೀಪುನಿ ಚೌತಿ ಮುಟ್ಟ ಎಲ್ಲ ಅಂಜಿ ದುಂಬುದಾಕಲು ದೀಪಿದಕ್ಕೆ ಈ ಸರ್ತಿ ಇತ್ತೆ ದಾಖಲೆ ಒರಿಯುಜಿ ಕೋರ್ದ ಸಾರಿತ್ತನು ಗಲಿ ಗಲಿ ಪರಿಪಚ್ಚಿ ದಾಲಾಪ್ ಚೌ ಜಾಗ್ರತೆ ಅವಳು ಮಾತ್ರ ಆಕಲಿ ಬಾಕಿದಾಕ್ಲೆ ಎಲ್ಲಿ ರೇಟ್ ಕಟ್ಟುವೇರಪ್ಪ ಅವು ಇಂಚ ಕಟ್ಟು ಮನ್ ಬೆರಿಜ್ಜಿ ನಾನು ನೆಟ್ಟು ತೂತೆ ವಿಡಿಯೋ ಮಾತ್ರ ತಿರ್ಗದೆ ಕಡು ಇತನಕ್ಕೆ ಮೈ ಪೋಡೋದು ದಪ್ಪನ ಜಿಂಜಿಚ್ಚದ ಎಲ್ಲ ಮೈ ಜಾಗಿರುತ್ತೆ ಕೈ ದೆಕ್ಕೊಡು ಒಂದು ನಾನು ಬೇಯ್ತದೆ ತಿನ್ನರಂಜಿ ಮಾತ್ರ ಬಾಕಿ ಬೇನಾಗಿ ಎದ್ದು ಕೊಡ್ತಾ ಗುಂಡೆ ರೆಡಿ ಆಂಡು Good night. Bye bye.